ಹಲೋ ಗಾಯ್ಸ್, ನಮಸ್ಕಾರ ಮಾತಿರೆಗ್ಲ. ವೆಲ್ಕಮ್ ಬ್ಯಾಕ್ ಟು ದಿಶಾಸ್ ವ್ಲಾಗ್. ಏನ್ ಚೊಲ್ಲರ್ ಮಾತಿರ್ಲ ಸೌಖ್ಯೊಲ್ಲರ್ ನಿನ್ವೆ. ಸೊ ಇನಿ ಮಾರ್ನಿಂಗ್ ಅರ್ಲಿ ಮಾರ್ನಿಂಗ್ ವ್ಲಾಗ್ ಶುರು ಮಂತೊಂದುಲ್ಲೆ ದಾಯ ಪಂಡ ನಮ್ಮನೆ ಇಲ್ಲಡಿನಿ ಗಣ ಹೋಮ ಉಂಡು. ಅಂಚಾದ್ ಗಣ ಹೋಮಗ್ ರೆಡಿ ಆತೀನಿ. ಸೊ ಬಟ್ರ್ ಬೈಜಿರ್ನಲ್ಲ ನಮ್ಮ ರೆಡಿ ಆತದು 5:30 ಪಂತೇರು. 5:30 ಆತಜಿ. 5:15 ಆಯ್ನತೆ. 5:15 ಸಮಥಿಂಗ್ ಅಂಚ ಆಯ್ನಾತ್ರೆ ಆಂಡ. ಸೊ ಸಾರಿ ಪಾರ್ದೆ ತುಷ್ಪಗೆ ವೆಯ್ಟ್ ಆಮೇಟ್ ಪಿರಾಡ್ ಒಂಜಿ ಬಟ್ರ್ ಅಂಚಿಂಚಿ ಬೋಂದುಲ್ಲೇರು. ಅದೇ ಇಂಚೊಲೆಗೆ ತೆಲಿಪ್ಲು ಅಂತೆ ಎಂಜಿ ಒಂದು ಫ್ಯಾಷನ್ ಶೋ ಅಲ್ಪ್ಲೇರ್. ಸೊ ರೆಡಿ ಆದಾತಂಡು ಇಂದು ಮಾತ್ರ ಕಣ್ಣು ಮಾತ್ರ ಮಲ್ಲ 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 ಆತನು. ದಾದ ಮಲ್ಪುನು ನಿನಗೆ ದಾದನ ಮರ್ದು ಬಲ್ನೆ ಓಯ್ ಕಣ್ಣು ಇನ್ನು ಮೋರಿನ ಮಲ್ಲ ಅವನಿದ್ರೆ ಲಕ್ಕದಿ. ಓಕೆ ನಾ ಪೋಯಿ ಪಿದೈ ಪೂಜಾನಗ ತಿಕ್ಕಗ. ಓಕೆ ಬಾಯ್. ಫುಲ್ ಕತ್ತಲೆ ಕತ್ತಲೆ ಉಂಟು ಪಿದೈ. ಸರ್ವಮಂಗಳ ಮಾಂಗಲ್ಯೆ ಸರ್ವಮಂಗಳ ಮಾಂಗಲ್ಯೆ ಶಿವೆ ಸರ್ವಾರ್ಥ ಸಾಧಕೆ ಶರಣ್ಯೆ ತ್ರ್ಯಂಬಕೆ ಗೌರಿ ನಾರಾಯಣಿ ನಮೋಸ್ತುತೆ. ತೀರ್ಥ ಅಭಿಮಾನ ದೇವತಾಭ್ಯೋ ನಮಃ. ಗಂಧಾಭಿವೃದ್ಧೇ ನಮಃ. ಸಂಹಿತಾ ಸಂತೋಷೇಭ್ಯೋ ನಮಃ. ಓಂ ಸ್ವಸ್ತಿ. ಜನರಿ ಮಾಡಲೆ ಐದು ಓಂ ಗಂಗೆ ಯಮುನೆ ಶಿವಾ ಗೋದಾವರಿ ಸರಸ್ವತಿ ನರ್ಮದೆ ಸಿಂಧು ಕಾವೇರಿ ಜಲಮಂತರೆ ಅಷ್ಟಾವಿಂಶಾತಿಥಿಮೆ ತಲೇಹೆ ಪ್ರಥಮಭಾಗೆ ಜಂಬೂಧಿ ಪೇ ಭಾರತವರ್ಷೆ ಭಾರತಖಂಡೇ ಮೇರೋಹು ದಕ್ಷಿಣವಾರ್ಷೆ ದಂಡಗಾರಣ್ಯೋ ಅನುಜ್ಞಾಮೀಹಿ ಇದಬಾರಿ. ಇದು ಗ್ರಾಮದಿಂದ ಕುಟುಂಬದಿಂದ ದೈವದಿಂದ ಕೈ ಮುಗಿಯಾವಂತೆ ಅಲ್ಲಿ ನಡುವೆ ಮಹಾಗಣಪತಿಯ ಮಹಾಗಣಪತಿಯ ಮಹಾನಿರ್ವಿಘ್ನತಃ ಫಲಸಮಾಪ್ತ್ಯರ್ಥ ಮಹಾಗಣಪತಿ ಪೂಜಾಕ್ಯಂ ಗಣಪತರಾಂತಿ ಪರಿಸರಾಮಿ. ಓಂ ಅಜಿತೇನ ಮನ್ಯ ಸ್ವಾಹ ಅಜಿತೇನ ಮನ್ಯ ಸ್ವಾಹ ಅನುಮತೇನ ಮನ್ಯ ಸ್ವಾಹ ಸರಸ್ಯ ಮನ್ಯ ಸ್ವಾಹ ಗಾಯತ್ರ್ಯ ಮನ್ಯ ಸ್ವಾಹ ದೇವ್ಯೋ ಮಾ ಭೂರ್ಭುವಃ ಸ್ವಃ ಪ್ರಜಾಪತ್ಯಾಶಿ ವಾಸುದೇವಂ ನಮದಾ ಕವ್ಯಾದಾನ ಕವ್ಯ ದೇವತಾ. ಓಂ ಸ್ವಸ್ತಿ ಚಿತ್ರವಸಾಯ ಮಹಾ ಸ್ವಸ್ತಿ ಪರೇಭ್ಯಃ ಪರಿಪಾಲಯಂತಂ ನ್ಯಾಯೇನ ನಗರಾಜಾಯನ ಪೂರ್ವ ಅಮ್ಮ ಸುತ್ತ ಹೊರಟು ಇಲ್ಲಿ ಒಂದು ತಾಯಿ ಮಹಾಗಣಪತಿಯೇ ನಮಃ ಸ್ವಾಹ. ಓಂ ಸ್ವಸ್ತಿ ದೇವೇಭ್ಯೋ ನಮಃ. ಮಹಾಗಣಪತಿಯೇ ನಮಃ. ಪ್ರಸಾದಂ ದೇಹಿ ಕ್ಷಿಪ್ರಸಾದಾಯ ನಮಃ. ಓಂ ಪೂಜೆ ಪೂರಾಂಡ್ ಫುಲ್ ಪುಗೆ ಪುಗೆ ಜಿಂಜಿದ್ದು ನೇಮೇಲೆ ಚಾಪಾರ ಒಂದು ಲೇರು ಎಂತದ ಚಾಕಿ ಸಜ್ಜಿಗೆ. ಸೊ ಚಾಪಾರೊಂದುಲ್ಲ ಐತೆ ಎಲ್ಲ ಚಾಪಾರ್ದು ಕಪ್ಪಕ್ಕ ಆಫೀಸಿಗೆ ಪಿದಾಡೋಡು ಆಜರ ಏನಾದ್ರು ಗಂಟೆ ಆಜ್ ಕಾಲ್ಕ ಮೇಳಾಂಡು ಬಾ. ಓಕೆ ರಪ್ಪ ಚಾಪರ್ಕ ಗೈಸ್ ಇತ್ತೆ ಅಜ್ಜನ ಕಟ್ಟೆಗೆ ಪೋಡು ಪಂದು ಪಿದಾಡಿಯ ಟೈಮ್ ಉಂಡತೆ ನನ್ನ ಆಫೀಸ್ಗೆ ಪಿದಡ್ರೆ. ಸೊ ಅಂಚಾದ ರಪ್ಪ ಒಂಜಿ ಕಟ್ಟೆಗೆ ಪೋದು ಬರ್ಕ ಪಂದು ಇಂಕ್ ಮುರಾಣಿ ನಿಂಕ್ಷನ್ ಒಂದಿಲ್ಲ ಕಟ್ಟೆಗೆ ಪೋಡೊಂದು ಬಟ್ ಕಟ್ಟೆಗೆ ಪೋರೆ ಆದಿಜಾಂಡು ಅಂಚ ಐತೆ ಎಂತು ಟೈಮ್ ಉಂಡತ. ಸೊ 2 ಜನ ಪಿದಾಡ್ದ. ಸೊ ಅಂಚಾದ ಕಟ್ಟೆ ಪೋದು ಬರ್ಕಂದು ಪಿದಾಡಿ ರಪಕ್ಕೊಂಜಿ ಕೈ ಮುಗಿದು ಬರ್ಕಂದು ಬರಡು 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 ಪಂತಿದ ಮುದೇಳು ಅಂತ ಇರ್ಬತ್ತದೆ.
ಸಾಬಾ ಎಂಚಾನ ಡೋರ್ ಬಿಡುಚಿ ನಿನ್ನ ಡೋರ್ ಬಿಡ್ದು ಜನ್ನ ಇತ್ತ ಪಂಡರ್ ಮೆಲ್ಲ ಮಾಡಿ ಬಂದಿರದ ಬಾಕಿಲ್ಲ ಒಂದು ವೆಲ್ಕಮ್ ಟು ಬಿಗ್ ಬಾಸ್ വേറെ ഫ്രണ്ട് ನಿನ್ನ വേറെ ಫ್ರೆಂಡ್ ಅವು ಅವ್ರು ಅಟ್ಟೈನ ಪೆಟ್ಟಿ ಗಿಡ ರಟ್ಟನ್ ಪೌಲ ಅಂದು ಗೊತ್ತುಂಟು ತುಯ್ಯನು ಅಣಿಕೆ ಒಣ್ಣಿಕ್ಕೆ ರಟ್ಟೈನಿ ಅಂದ ಮೇರೆಂತ ಕಾಂಡ ಒಯ್ತೊಂ ಪೋಪಿ ಪ್ಯಾಂಟ್ ಪಾಡೋಣ ದೇ ಪ್ಯಾಂಟ್ ಆಪುಜೆರೆಗ್ ಮುಂಡು ಸೊ ಮೇರೆ నేను ಕಾಂಡ ಒಯ್ತೊಂಬತ್ತೀನಿ ಗೈಸ್ ಒಂಚೂರು ಎಡ್ಡೆ ಬುದ್ಧಿ ಕೊರ್ಲೆ ದೇವರೇ ಬಂದು एक मार दो टुकड़ा रड्डू बेला डलना ಇದೆ ಹೊರಕ್ಕೆ ದಾದೆ एक मार दो टुकड़ा ಅಂದಪ್ಪ ಓಕೆ ನಮ್ಮ ಕೈ ಮುಗಿತು ಪುರ ಬರ್ಪ ಇಂದೇಪ ಒಂದು ಮಲಮಲ್ಲನ ಏನಿ ಕಣ್ಣು ತೂಲೆಗೆ ತೂಯೆ ತಿರುದು ಬೇಡ ಇರಡ ಬಂದು ವೇಸ್ಟ್ ಯೂಸ್ ಇಟ್ ಟಚ್ ಆಂಬುಂದ ಏನು ಯೂಸ್ ಇಟ್ ಐಕೆ ತಾಲ ಮುಟ್ರ ಇಜ್ಜಿ ರಡ್ಡು ದಿನ ಕೊಜ ತಿಂದಲ್ ಕೈಡ ಕೊಜ ಯೂಸ್ ಇಟ್ ಜಾಡ ಪಂದು ದಾಲ ಓಕೆ ಉಪ್ಪಟ್ ಅವ ಐತಾತಿಗೆ ಪರ್ನದು ಪಾಡು ಸೊ ಅವೇ ಏರೆಗಂಡ ಲೈಕ್ ಸೊಲ್ಯೂಷನ್ ದಾಲ ಗೊತ್ತಿತ್ತಂಡ ಮೆಡಿಸಿನ್ ದಾಲ ಗೊತ್ತಿತ್ತನ ಪಲ್ಲೆ ಮನೆ ಮದ್ದು ಬಂದ್ಪೇರದೆ ಅವು ಗೊತ್ತಿತ್ತನ ಪಲ್ಲೆ ಮಲ್ಪಗ ಓಕೆ ನಮ್ಮ ಪೋದು ಕೈ ಮುಗಿದು ಬರ್ಪ ಓಕೆನಾ ಬಾಯ್ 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 ಇಸ್ದೆ ಅಜ್ಜನ ಪ್ರಸಾದ ಚಕ್ಕುಲಿ ಬೊಕ್ಕ ಬಚ್ಚಿರೆ ಸೊ ಇನಿ ಯಾತ್ ಕ್ರೌಡ್ ಇಜ್ಜಾಡದೆ ಕಾಂಡೆ ಕಂಡೆ ಏಳು ಗಂಟೆ ಇನ್ನು ಕಾಂಡೆ ಈ ಬತ್ತ ಅಂದು ಸ್ವಲ್ಪ ಕೈತಲ್ಲಿ ಇಲ್ಲಿ ಬರಚ ಬತ್ತ ಗಂಟೆ ಹಾಕೋತಲ್ಲ ಸೊ ಇಲ್ಲೇ ಗಂಟೆ ಅಲ್ಪ ದೂರ ಬರೋಚ ಮುಲ್ಪದಾಗ್ಲೂ ಬರ್ಪೇರ ಅಂಚ ಅದಂದೆ ಪ್ರಸಾದ ನಿಮಗೆ ಕೊಂಚ ಕೊರಕ ಇಜಿನಿಗೆ ಲಕ್ಕುನೆ ತಂಡಿಗೆ ಏಯ್ ಅವೇ ಬನ್ನಿ ಇಲ್ಲ ಯಾನ 5 ಗಂಟೆ ಲಕ್ಕುವೆ ಈತಂದು ಎತ್ತು ಪೋಯಿ ಈತ ಬರ್ಜೆ ತುಪ್ಪು ಜೇನು ಗಂಟೆ ತಾಡಿ ಓಡ ಐತ್ ಕೊಡ್ತಾ ಶಟ್ ಅಪ್ ದೇ ಓಡೆ ಸೊ ಅಜ್ಜನ ಪ್ರಸಾದ ಗೈಸ್ ನಿಕ್ಲೆಗ್ಲದೆ ತೊನ್ಲೆ ಹಿಂದೆ ಇಲ್ಲಿ ಬಿಸ್ಕು ಅದಾವತ್ತ ನೀತು ಕೊಡ್ತೀವಿ ಅಂಜೆ ತುಪ್ಪಗೆ ಪಂಡ ಗಂಟೆ ತಂಡಿ ಏಳರಕ್ಕೆ ಪಂಡಿಂಗ ಬೇಲೆಜ್ಜಿ ಅಲ್ಲ ಕೋಡೈತಂತೆ ಏಳು ಮುಕ್ಕಾಲು ನೆನಪಿಲ್ಲ ಏನದು ಅದೇ ಇಚ್ಚಿನ ಈತು ಚೂರು ಇಲ್ಲ ದೆಪ್ಪರು ಮೇರೋರಿ ಮೇಲ ಏನಮ್ಮಲ್ಲ ಅಲ್ಲ ಅವೇ ಒಂದು ಬರೇ ಕ್ರೌಡ್ ಇದ್ದಿ ಕಾಂಡೆ ಕ್ರೌಡ್ தெளிப்பேர்ல போடிங்க அப்படிங்க ಸೊ ನಾನು ಆಡಿದ್ ಗೈಸ್ ನಾನು ಪಟ ಪೈದಾಡೋಡು ಆಫೀಸಿಗೆ ಪುರಾತ್ಮ ರೆಡಿ ಆಯ್ತು ವಿದಾರ್ಥ ಪುರಾತನ ಹಂಗೆ ಪಾಡ್ರೋಣ ನಾನು ಹಂಗೆ ಬಾರ್ದು ಬಲಿಪುನ್ ಓಕೆನಾ ಬಾ ದೊಂಬುಪಾ ನಿನಗೆ ದೊಂಬು ಲಾಭ ಚಳಿ ಲಾಭ ಜೋಲ ನಿನಗೆ ಈಗ ಹೋಗ್ಬೋಡು ಇತ್ತೆ ಅವು ಹಾಕಿನೇ ಬನ್ನಿ ದೊಂಬು ಒಂದು ಕಾಂಡೆ ದೊಂಬು ಎಡ್ಡೆ ಅದೇ ಯಾಪಲ್ಲಿ 28 ಲಕ್ಕುನತ್ತೆ ಇನ್ನು ಎಡ್ಡೆ ಇರಿ ದೊಂಬು ಪುರ ಇಟ್ಟೆ ಏರಿ ಯಾನ ಪಟ್ಟು ಲಕ್ಕುನಿ ಲಕ್ಕುನಿ ಅಷ್ಟೇ ದೊಂಬು ಪುರ ಇರ ತುಯ್ಯಾರ ತಿಕ್ಕುಡು ತುಲೆಗೆ ಅಲ್ಲ ಚಿನ್ನ ನೋಲ್ಮಯ್ಯ ಎಲ್ಲ ಕೊರ್ಮ್ ಒಗ್ಗಿನಾಗ ಅವಳಿಗೆ ಸೊ ಇನ್ನೊಂಥರ ಫೀಲ್ ಅದನ್ನ ಒಂಜಿ ಖುಷಿ ಫೀಲ್ ಆಗ ಗೈಸ್ ಅಂಚತ್ತಿ ಇದು ಗವ್ವೆಪುನ್ ಬಿಕಾಸ್ ಗಣಹೋಮ ಪೂಜೆ ಕುಲ್ಯನ ಫ್ರೆಶ್ ಫೀಲ್ ಅಂಡ್ ಪ್ಲಸ್ ಎನ್ನ ಇಷ್ಟಾರ್ಥ ದೈವ ಇನ್ನ ಕೊರಗಜ್ಜ ನಡೆಯಬಹುದು ಗೊತ್ತಾನ ಸೊ ಅಂಚಾದು ರಡ್ಡು ಬೇಲೆ ಅಂಡತ ಸೊ ಅಂಚಾದು ಇನಿ ಒಂಥರ ಫೀಲ್ ಖುಷಿ ಅವನು ಅದೇ 4:45 ಲಕ್ಕದೆ ಏನ್ ಓಕೆ ನಾನು ಪಿದಾಡ್ದು ಆಫೀಸ್ಗೆ ಹೋಪೇನು ತುಕ ಕಂಟಿನ್ಯೂ ಮಲ್ಪೇನು ಆಫೀಸ್ರಂತೂ ಕಂಟಿನ್ಯೂ ಮಲ್ಪರೆ ಆಪುಜಿ ನಿಗ್ಲೆ ಗೊತ್ತಿತ್ತಿ ನಾನು ಎಂ ಪನ್ಪುನ್ ಮಾತ್ರ ಆಫೀಸ್ ಹೋದ್ ಕಂಟಿನ್ಯೂ ಮಲ್ಪೇಂದು ಬಟ್ ಆಫೀಸ್ರಂತೂ ಕಂಟಿನ್ಯೂ ನಮಕ್ ಮಲ್ಪರೆ ಆಪುಜಿ
ಆ್ಯಂಡ್ ಇಲ್ಲ ಬೋದು ಆಫೀಸಿಗೆ ಬಿದ್ದಾಡು ಹಿಡ್ದು ಬೊಕ್ಕೆಯನ್ನು ಅಡೇನೆ ವ್ಲಾಗ್ ಸ್ಟಾಪ್ ಮಲ್ಪ ಓಕೆನಾ ಬಾಯ್ ಬಾಯ್ ಸೊ ಬಾಯ್ ಟೇಕ್ ಕೇರ್ ಸೊ ಆಫೀಸಿಗೆ ಬಿದ್ದಾಡ್ನಿ ಆ್ಯಂಡ್ ಬಿದ್ದಾಡ್ದು ಪೂರ ಅಂಡ್ ನನ್ನ ಪೋಪುನು ಸೊ ವ್ಲಾಗ್ನ ಎಂಡ್ ಮನ್ಪೆ ನೀಡೇಗೆ ಇನ್ನಿತ ವ್ಲಾಗ್ ಇಷ್ಟ ಆದಿತ್ತು ಒಂಜಿ ಲೈಕ್ ಮನ್ಪ್ಲೆ ಅಂಚನೆ ನಿಕ್ಲ ಫ್ರೆಂಡ್ಸ್ನಕ್ಲೊಟ್ಟಿಗೆ ಪೂರ ಶೇರ್ ಮನ್ಪ್ಲೆ ಅಂಚನೆ ಕಾಮೆಂಟ್ಸ್ ಪಾಡೋ ಒಂದು ಪ್ಲೇ ಓಕೆನಾ ನಮ್ಮ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಗ ಅಂಜನೆ ಟಾಟಾ ಬಾಯ್ ಸಿಯಾ ಟೇಕ್ ಕೇರ್